ಸೊಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು ಒವ್ವೆ ಸ್ನಾತಕ ಬೊಕ್ಕ ಸ್ನಾತಕೋತ್ತರ ಕಾಲೇಜ್ಲೆನ ಭೌತಿಕ ಕ್ಲಾಸ್ಲೆನು ಸೆಪ್ಟೆಂಬರ್ 15 ಮುಟ್ಟ ಸುರು ಮಲ್ಪೆರೆ ಬಲ್ಲಿ ಆನ್ಲೈನ್ ಕ್ಲಾಸ್ ದುಂಬರಿಪೊಲಿ ಶಿಕ್ಷಣ ಇಲಾಖೆ ಅಧಿಕಾರಿಲೆನ ಸಭೆಟ್ಟು ಡಾಕ್ಟರ್ ಕೆವಿ ರಾಜೇಂದ್ರ ಕುಡ್ಲ ಮಹಾನಗರ ಪಾಲಿಕೆಡು ನೀರ್ದ ಬಿಲ್ ಪಣವು ಏರಾಯನೆಕ್ ಎದುರು ಪಕ್ಷದ ಸದಸ್ಯರಿಡಿದು ವಿರೋಧ ಪರಿಷತ್ ಸಭೆಟ್ಟು ಆಡಳಿತ ಬೊಕ್ಕ ಎದುರು ಪಕ್ಷಲಿನ ಸದಸ್ಯರಿಡಿದು ಭಾರಿ ಚರ್ಚೆ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶನಿವಾರ ಆಯ್ತಾರ ವಾರ ಹಾಕಿರಿದ ಕರ್ಫ್ಯೂ ಶುಕ್ರವಾರ ರಾತ್ರಿ ಗಂಟೆ ಒರ್ಮೆಡ್ದೆ ಕರ್ಫ್ಯೂ ಜಾರಿಗೆ. ಬಂಟ್ವಾಳ ತಾಲೂಕು ಶಂಬೂರ್ದ ದಕ್ಷಿಣ ಶಿರಡಿ ಸಾಯಿ ಮಂದಿರಡು ಅಖಂಡ ಭಜನಾ ಸಪ್ತಾಹ ಸುರು. ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೋವಿಡ್ ಸೀಕದ ಪಾಸಿಟಿವಿಟಿ ಸೂಚಾಂಕ 2.4 ನೀಡಿದವರ ಬರ್ಪುಂಡ ಸೆಪ್ಟೆಂಬರ್ 15 ಮುಟ್ಟ ಒವ್ವೆ ಸ್ನಾತಕ ಬೊಕ್ಕ ಸ್ನಾತಕೋತ್ತರ ಕಾಲೇಜ್ಲೆನ ಭೌತಿಕ ಕ್ಲಾಸ್ ಸುರು ಮಲ್ಪಂದೆ ಆನ್ಲೈನ್ ಡೇ ಕ್ಲಾಸ್ ನಡಪಾವುಡೆಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಶಿಕ್ಷಣ ಇಲಾಖೆದ ವಿಶೇಷ ಅಧಿಕಾರಿಗಳಿಗೆ ನಿರ್ದೇಶನ ಕೊಡ್ತಾರೆ. ಈ ಬಗ್ಗೆ ಕುಡ್ಲಡು ಗುರುವಾರ 6 ಸಭೆ ನಡಪಾದಿರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ್ ಹೆಚ್ಚೊಂದು ನೀಡಿದವರ ಸ್ನಾತಕ ಬೊಕ್ಕ ಸ್ನಾತಕೋತ್ತರ ಭೌತಿಕ ಕ್ಲಾಸ್ಲೇನು ಸುರು ಮಲ್ಪುನ ಬಗೆಟ್ಟು ಗುರುವಾರ ಕುಡ್ಲಡು ಜಿಲ್ಲಾಧಿಕಾರಿ ಆಫೀಸ್ ಸಭಾಂಗಣಡು ಸಭೆ ಅಟ್ಟಣೆ ಆದಿತ್ತಂಡು. ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಗುರ್ಕಾರ್ಮೆ ವಹಿಸಿದ ಪಾತಿರ್ದು ಕೋವಿಡ್ ಸೀಕದ ಪಾಸಿಟಿವಿಟಿ ಸೂಚ್ಯಂಕ 2.4 ನೀಡಿದವರ ಬರ್ಪುನ ಸೆಪ್ಟೆಂಬರ್ 15 ಮುಟ್ಟ ಒವ್ವೆ ಸ್ನಾತಕ ಬೊಕ್ಕ ಸ್ನಾತಕೋತ್ತರ ಕಾಲೇಜ್ಲಿನ ಭೌತಿಕ ಕ್ಲಾಸ್ಲೇನು ಸುರು ಮಲ್ಪಂದೆ ಆನ್ಲೈನ್ ಮಾತ್ರ ಕ್ಲಾಸ್ ನಡಪಾಯರೆ ಕಾಲೇಜು ಶಿಕ್ಷಣ ಇಲಾಖೆದ ವಿಶೇಷ ಅಧಿಕಾರಿಗಳಿಗೆ ನಿರ್ದೇಶನ ಕೊರಿಯರು. ಸೆಪ್ಟೆಂಬರ್ 15 ಉಲಾಯಿ ಪಾಸಿಟಿವಿಟಿ ಸೂಚ್ಯಂಕ ಕಮ್ಮಿ ಆಂಡ ನನ್ನೋರ ಕಾಲೇಜು ಶಿಕ್ಷಣಾಧಿಕಾರಿಲಿನ ಸಭೆ ನಡಪಾದು ತೀರ್ಮಾನಗೂ ಬರ್ಪುಂಡು. ವಿಜ್ಞಾನ ವಿಭಾಗ ವಿದ್ಯಾರ್ಥಿಗಳಿಗೆ ಪ್ರಯೋಗ ಕ್ಲಾಸ್ಲೇನು ಬ್ಯಾಚ್ ದಂಚ ಕೋವಿಡ್ ಮಾರ್ಗಸೂಚಿ ದಂಚ ನಡಪಾವುಡು. ಬಾಕಿದ ವಿದ್ಯಾರ್ಥಿಗಳಿಗೆ ಆನ್ಲೈನ್ ಡೇ ಕ್ಲಾಸ್ ನಡಪಾಯರೆ ಜಿಲ್ಲಾಧಿಕಾರಿ ಸೂಚನೆ ಕೊರಿಯರು. ಕಾಲೇಜದ ಕಲ್ಪವನ ಬೊಕ್ಕ ಕಲ್ಪವನ ಅತ್ತಂದಿ ಬೇಲೆದಕ್ಲು ಕಡ್ಡಾಯವಾದ ಕೋವಿಡ್ ತಡೆಪುನ ಇಂಜೆಕ್ಷನ್ ದೆತ್ತನೋಡು ದೆತ್ತೊಂಜೆರಡ ಆ ಬಗೆಟ್ ಕಾಲೇಜ್ ಶಿಕ್ಷಣಾಧಿಕಾರಿಗಳು ಮಾಹಿತಿ ಕೊರಡು. ನೆಟ್ವರ್ಕ್ ಸಮಸ್ಯೆಡು ಗ್ರಾಮೀಣ ಭಾಗದ ಕಲ್ಪನಾ ಕೆಲವರೆಗೂ ಆನ್ಲೈನ್ ಹಾಜರಿ ಕಷ್ಟ ಆತಂಡ. ಜಿಲ್ಲಾಡಳಿತ ಬದಲು ಸಾದಿ ನಾಡ್ದು ಅಂಚಿನಕ್ಲಿಗೂ ಕ್ಲಾಸ್ಗೆ ಹಾಜರಿ ಆಪನ ವ್ಯವಸ್ಥೆ ಮಲ್ಪುಣುಂದು ಡಾಕ್ಟರ್ ಕೆವಿ ರಾಜೇಂದ್ರ ಪಂಡಿರು. ಸ್ವಚ್ಛ ಭಾರತ್ ಮಿಷನ್ ಹಂತ ರಡ್ಡೆ ತಾನಿಲಿಟ್ ದ್ರವತ್ಯಾಜ್ಯ ನಿರ್ವಹಣೆ ಬಗೆಟ್ ಅಡ್ವಾನ್ಸ್ ಮಾಡ್ಯೂಲ್ ತರಬೇತಿ ಕಾರ್ಯಾಗಾರ ಶುಕ್ರವಾರ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ನೇತ್ರಾವತಿ ಸಭಾಂಗಣಡು ನಡೆತಂಡ. ಗ್ರಾಮೀಣಾಭಿವೃದ್ಧಿ ಬೊಕ್ಕ ಪಂಚಾಯತ್ ರಾಜ್ ಇಲಾಖೆ ಗ್ರಾಮೀಣ ಪರ್ಪುನ ನೀರ್ ಬೊಕ್ಕ ನೈರ್ಮಲ್ಯ ಇಲಾಖೆದ ಒಟ್ಟು ಸೇರಿಗೆಡು ಈ ಕಾರ್ಯಾಗಾರ ನಡೆತಂಡ. ಗ್ರಾಮೀಣ ಅಭಿವೃದ್ಧಿ ಪಂಚಾಯತ್ ರಾಜ್ ಇಲಾಖೆ ಗ್ರಾಮೀಣ ಪರ್ಪುನ ನೀರು ಬೊಕ್ಕ ನೈರ್ಮಲ್ಯ ಇಲಾಖೆದ ಒಟ್ಟು ಸೇರಿಗೆಡು ಶುಕ್ರವಾರ ಕುಡ್ಡದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ನೇತ್ರಾವತಿ ಸಭಾಂಗಣಡು ಸ್ವಚ್ಛ ಭಾರತ್ ಮಿಷನ್ ದ ರಡ್ಡನೇ ಹಂತದ ಕಾರ್ಯಕ್ರಮ ನಡಪಾಯಿರು. ಈ ಕಾರ್ಯಕ್ರಮಟ್ಟು ದ್ರವತ್ಯಾಜ್ಯ ನಿರ್ವಹಣೆ ಬಗೆಟ್ ಅಡ್ವಾನ್ಸ್ ಮಾಡ್ಯೂಲ್ ತರಬೇತಿ ಕಾರ್ಯಾಗಾರನು ನಡಪಾದ ಕೊರಿಯರು. ಪ್ರತಿಯೊಂದು ಗ್ರಾಮದಲ್ಲೂ 100% ಸ್ಯಾನಿಟೇಷನ್. 100% ಸ್ಯಾನಿಟೇಷನ್ ಅಂದ್ರೆ ಏನು? ನಮ್ಮ ಮನೆಯಲ್ಲಿ ಫಸ್ಟ್ ಆಫ್ ಆಲ್ ಟಾಯ್ಲೆಟ್ ಇರೋದು ನಾವು ಟಾರ್ಗೆಟ್ ಇಟ್ಕೊಂಡಿದ್ವಿ. ಕೆಲವು ಮನೆಗಳಲ್ಲಿ ಟಾಯ್ಲೆಟ್ ಆಗಿಲ್ಲ. ಸೊ ಅದನ್ನ ನೋಬಡಿ ಲೆಫ್ಟ್ ಬಿಹೈಂಡ್ NOLB ಅಥವಾ ಲೆಫ್ಟ್ ಔಟ್ ಆಫ್ ಬೇಸ್ಮೆಂಟ್ ಅಂತ ಹೇಳ್ತೀವಿ. ಕೇಳಿದ್ದೀರಾ ಈ ವರ್ಡ್ಸ್ನ ಯಾರಾದ್ರು? ಎಕ್ಸಲೆಂಟ್. ಕೆಲವರು ತಲೆ ಎಲ್ಲಾಡ್ಸಿದ್ದಾರೆ. ಇಟ್ಸ್ ವೆರಿ ಗುಡ್. ಯಾಕೆಂದ್ರೆ ಸಾಮಾನ್ಯವಾಗಿ ನಮ್ಮ ಅಡ್ಮಿನಿಸ್ಟ್ರೇಷನ್ ಸೈಡ್ ಅಲ್ಲಿ ಇದನ್ನ ಫೋಕಸ್ ಮಾಡ್ತಿದ್ದಾರೆ. PDOs ಆಗಲಿ ನಮ್ಮ ನೋಡಲ್ ಆಫೀಸರ್ಸ್ ಆಗಲಿ ಅವರು ಅದ್ರ ಮೇಲೆ ಫೋಕಸ್ ಮಾಡಿ ಯಾರ್ಯಾರು ಬಿಟ್ಟು ಹೋಗಿದಾರೋ ಕಳೆದ 4 ವರ್ಷದಲ್ಲಿ ಅವ್ರಿಗೀಗ ಟಾಯ್ಲೆಟ್ ಕವರೇಜ್ನ ಫೋಕಸ್ ಮಾಡ್ತಿದ್ದಾರೆ. ಕರ್ನಾಟಕ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಮಾಜಿ ಗುರ್ಕಾರ್ಯರು ಹಿರಿಯ ಪತ್ರಕರ್ತರು ಗುಡಿಹಳ್ಳಿ ನಾಗರಾಜ್ ಗುರುವಾರ ಬೆಂಗಳೂರು ತೀರಿಯರು. ಅರೆಗ್ 57 ವರ್ಷ ಪ್ರಾಯ ಆದಿತ್ತಂಡು. 1983 ನಾಗರಾಜ್ ಪ್ರಜಾವಾಣಿ ಸಮೂಹ ಸಂಸ್ಥೆಲೆಡು ಸುದ್ದಿ ಸಂಪಾದಕರು ಸೇರ್ದು ಬೇತೆ ಬೇತೆ ಕರ್ತವ್ಯಲೇನು ಮಲ್ತದಿತ್ತರು.
ಕರ್ನಾಟಕ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಮಾಜಿ ಗುರ್ಕಾರ್ಯರು ಪ್ರೆಸ್ ಕ್ಲಬ್ ಮಾಜಿ ಒತ್ತು ಗುರ್ಕಾರ್ಯರು ಹಿರಿಯ ಪತ್ರಕರ್ತರು ಗುಡಿಹಳ್ಳಿ ನಾಗರಾಜ್ ಬೆಂಗಳೂರು ತೀರಿಯರು ಅರೆಗೂ 67 ವರ್ಷ ಪ್ರಾಯ ಆದಿತ್ತಂಡು ಬುಡಿದಿ ಬೊಕ ಇರ್ವೀರ ಆಂಜೋಕ್ಲಿನು ನಾಗರಾಜ್ ಆಗತ್ತಿದ್ದರು ಹುಷಾರಿಜ್ಜಂದೆ ಆಪರೇಷನ್ ಆದ ಇಲ್ಲಡೆತ್ತಿನ 6 ಗುರುವಾರ ತೀರಿಯರು ನಾಗರಾಜರ್ನ ಮರಣದ ಅಕೇರಿದ ಕಿರಿಯಲು ದಾವಣಗೆರೆ ಜಿಲ್ಲೆ ಕೆರೆಗುಡಿ ಹಳ್ಳಿಡು ನಡೆತಂಡು ನಾಗರಾಜ್ ದಾವಣಗೆರೆ ಹರಪ್ಪನಹಳ್ಳಿ ತಾಲೂಕು ಗುಡಿಹಳ್ಳಿದಾರ ಆದಿತ್ತದು ಧಾರವಾಡ ಕರ್ನಾಟಕ ವಿಶ್ವವಿದ್ಯಾನಿಲಯದ್ದು ಎಂಎ ಇಂಗ್ಲಿಷ್ ಪದವಿ ಪಡೆತಿರು ಹರಪ್ಪನಹಳ್ಳಿಡ್ 6 ಮೂಜು ವರ್ಷ ಉಪನ್ಯಾಸಕರಾದಿತ್ಯರು 1983 ಪ್ರಜಾವಾಣಿ ಸುಧಾ ಡೆಕ್ಕನ್ ಹೆರಾಲ್ಡ್ ಪತ್ರಿಕಾ ಸಮೂಹ ಸೇರ್ದು 31 ವರ್ಷ ಬೇತೆ ಬೇತೆ ಸಂಪಾದಕ ಕರ್ತವ್ಯ ಮಲ್ತದು ಅಕೇರಿಗೂ ಸುದ್ದಿ ಸಂಪಾದಕರಾದು ಬೇಲೆ ಮುಗಿತದು ಬೆಂಗಳೂರಡಿತ್ಯರು ನಟಿ ನಿರ್ದೇಶಕೆ ಸಂಘಟಕೆ ಪತ್ರಕರ್ತರ ಸಂಘದ ರಾಜ್ಯ ಗುರ್ಕಾರೆ ಪ್ರೆಸ್ ಕ್ಲಬ್ ಒತ್ತು ಗುರ್ಕಾರೆ ಬಂಡಾಯ ಸಾಹಿತ್ಯ ಸಂಘಟನೆ ರಾಜ್ಯ ಸಂಚಾಲಕರು ಕರ್ನಾಟಕ ನಾಟಕ ಅಕಾಡೆಮಿ ಸದಸ್ಯರಾದ ನಾಗರಾಜ್ ಸೇವೆ ಸಂದಾದರು ತೆರೆ ಸರಿದಾಗ ರಂಗಸಿರಿ ಗುಬ್ಬಿ ವೀರಣ್ಣ ಡಾಕ್ಟರ್ ಲಕ್ಷ್ಮಣ್ ದಾಸ್ ಗಾನಕೋಗಿಲೆ ಅನುಪಮ ಅಭಿನೇತ್ರಿ ಸುಭದ್ರಮ್ಮ ಮನ್ಸೂರ್ ಮೇಕಪ್ ಮ್ಯಾನ್ ಸುಬ್ಬಣ್ಣ ರಂಗನೆವೆರಿಕೆ ರಂಗ ಸಂದರ್ಶನ ರಂಗ ದಿಗ್ಗಜರು ಚಿಂದೋಡಿ ಲೀಲಾ ಕಲಾಗ್ರಾಮ ಜನಪರ ರಂಗಭೂಮಿ ರಂಗಸೆಲೆ ಶತಮಾನದ ಶಕಪುರುಷ ಏಣಗಿ ಬಾಳಪ್ಪ ಪಿಬಿ ದುತ್ತರಗಿ ಇಂಚ ಪಾಕ ಬೂಕು ನಾಟಕುಲಿನು ಬರೀನ ನಾಗರಾಜ್ ರಾಜ್ಯೋತ್ಸವ ಪ್ರಶಸ್ತಿ ಕೆಂಪೇಗೌಡ ಪ್ರಶಸ್ತಿ ಮುರುಘಾ ರಾಜೇಂದ್ರ ಪ್ರಶಸ್ತಿ ನಾಟಕ ಅಕಾಡೆಮಿ ಪ್ರಶಸ್ತಿಗೆ ಸಂದಿದ್ದರು ರಾಷ್ಟ್ರೀಯ ರಾಜಮಾರ್ಗ ಕುಡ್ಲ ಕುಂಟಿಕಾಂದ ಮೇಲ್ಸಂಕತ ಮಿತ್ತು ಹಾಳಾದು ಟಿಪ್ಪರ್ ಒಂಜಿ ಉಂತುದಿತ್ತದು ಅವಿತ ಪಿರೌಡು ಟ್ಯಾಂಕರ್ ಒಂಜೇನು ಉಂತಾದಿತ್ತೇರು ಆ ಟ್ಯಾಂಕರ್ಗು ಕಾರ್ ಒಂಜಿ ಎಡ್ತಿನ ಸಂಗತಿ ಶುಕ್ರವಾರ ನಡೆತದಂಡು ಒಂತೆ ಪೊರ್ತು ಸಂಚಾರಗೂ ತಡೆಪು ಬೂರ್ದಿತ್ತಂಡು ಕುಡ್ಲದ ರಾಷ್ಟ್ರೀಯ ರಾಜಮಾರ್ಗದ ಕುಂಟಿಕಾನ ಮೇಲ್ಸಂಕೋಡು ಹಾಳಾದ ಒಂದು ದಿನ ಟಿಪ್ಪರ್ದ ಪಿರೌಡು ಟ್ಯಾಂಕರ್ ಒಂಜೇನು ಉಂತಾಯಿ ನೆಡ್ದಾವ್ರ ಗಾಡಿ ಒಂಜಿ ಶುಕ್ರವಾರ ಎಡ್ತದಂಡು ಟ್ಯಾಂಕರ್ ಅನ್ನು ಹೊರಡ್ದರಣಿ ಉಂತಾಯಿ ನೆಡ್ದು ಪಿರೌಡ್ದು ಬತ್ತಿನ ಕಾರ್ ಒಂಜಿ ಎಡ್ತದಂಡು ಎಡ್ತಿನ ರಭಸಗೂ ಕಾರ್ದ ಎದುರುಮೈ ಇಡೀ ಪೊಡಿ ಆತಂಡು ಆಂಡ ಪ್ರಾಣಗೂ ಅಪಾಯ ಆತಜಿ ಅವಘಡ ನಡತಿನ ಜಾಗಿಗೂ ಕದ್ರಿ ಸಂಚಾರಿ ಪೊಲೀಸರು ಭೇಟಿ ಕೊರ್ದು ತನಿಖೆ ಮಲ್ತಿರೋ ಕೆಲವು ಪೊರ್ತು ರಾಜಮಾರ್ಗಡು ಗಾಡಿಲಿನ ಸಂಚಾರಗೂ ಸಮಸ್ಯೆ ಆದಿತ್ತಂಡು ದಕ್ಷಿಣದ ಶ್ರೀ ಶಿರಡಿ ಸಾಯಿ ಮಂದಿರ ಶಂಬೂರು ಬೈಪಾಡಿ ಮಾರ್ಗ ಬಂಟ್ವಾಳ ತಾಲೂಕು ಮುಲ್ಪ ಒಂಜಿ ವಾರದ ಅಖಂಡ ಭಜನಾ ಸಪ್ತಾಹ ನಡೆತೊಂದುಂಡು ಗುರುವಾರ ಬಯ್ಯಗ್ ಪಗೆಲ್ ದೇವೇರು ಕಂತುನ ಪೊರ್ತುಡು ಭಜನಾ ಸಪ್ತಾಹ ಸುರುವಾಂಡು ಸೆಪ್ಟೆಂಬರ್ 2 ಬಯ್ಯಗ್ ಮಂಗಳಾಚರಣೆ ನಡಪರೆ ಉಂಡು ಬಂಟ್ವಾಳ ತಾಲೂಕುದ ಶಂಬೂರು ಬೈಪಾಡಿ ಮಾರ್ಗದ ದಕ್ಷಿಣದ ಶ್ರೀ ಶಿರಡಿ ಸಾಯಿ ಮಂದಿರಡು ಆಗಸ್ಟ್ 27 ಸುರುವಾದ ಸೆಪ್ಟೆಂಬರ್ 2 ಮುಟ ಅಖಂಡ ಭಜನಾ ಸಪ್ತಾಹ ನಡೆತೊಂದುಂಡು ಗುರುವಾರ ಬಯ್ಯಗ್ ಬಿನ್ನೆರ್ನ ಸೇರಿಗೆಡು ತುಡರ್ ಪೊತ್ತಾದು ಅಖಂಡ ಭಜನಾ ಸಪ್ತಾಹ ಸುರುವಾಂಡು ಮಂಜನಾಡಿ ಪೆರ್ಗಡೆ ಮೂಲಸ್ಥಾನದ ಕಮಲಾಕ್ಷ ಗಂಧಕಾಡು ನಮ್ಮ ಕುಡ್ಲ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ರವಿ ಕೊಂಡಾಣ ಸತೀಶ್ ಬೈಕಂಪಾಡಿ ಬೊಕ್ಕ ನರಕೊಂಬು ಶಂಬೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಶ್ರೀಮತಿ ವಿನಿತಾ ಪುರುಷೋತ್ತಮ್ ಪಾಲ್ದೆತೊಂಡೆರು ಸಾಯಿ ಮಂದಿರ ಬೊಕ್ಕ ಟ್ರಸ್ಟ್ ದಕ್ಲು ಬಿನ್ನೆರೆಗೆ ಮರ್ಯಾದಿ ಮಲ್ತದು ಪ್ರಸಾದ ಕೊರಿಯರು ಪಗೆಲ ದೇವರು ಕಂತುನ ಪೊರ್ತುಡು ಸುರುವಾಯಿನ ಭಜನಾ ಸಂಕೀರ್ತನೆ ಬುಡಂದ 7 ದಿನ ರಾತ್ರಿ ಪಗೆಲು ನಡೆತದು ಸೆಪ್ಟೆಂಬರ್ 2 ಗುರುವಾರ ಪಗೆಲ ದೇವರು ಕಂತುನಗ ಮಂಗಳಾಚರಣೆ ಆಪುಂಡು
ರಾಷ್ಟ್ರೀಯ ಕ್ರೀಡಾ ದಿನಾಚರಣೆಲೆಕ್ಕಡು ಕ್ರೀಡಾ ಭಾರತಿದ ನಿಲೆಟ್ಟು ಆಗಸ್ಟ್ 31 ಕುಡ್ಲದ ಸಂಘನಿಕೇತನಡು ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಂಡ ರಾಷ್ಟ್ರೀಯ ಬಂಗಾರು ಬೊಕ್ಕ ಬೊಳ್ಳಿ ಪದಕ ಗೆದ್ದ ದಿನ ಅಂತಾರಾಷ್ಟ್ರೀಯ ಕಬಡ್ಡಿ ತೀರ್ಪುಗಾರರು ಪ್ರೇಮನಾಥ ಉಳ್ಳಾಲ್ರೆಗ್ ಮೇಜರ್ ಧ್ಯಾನ್ ಚಂದ್ ಖೇಲ್ ರತ್ನ ಪ್ರಶಸ್ತಿ ಕೊರ್ಪುನೊಂದು ಕ್ರೀಡಾ ಭಾರತಿದ ಮರ್ಯಾದೆ ಗುರ್ಕರ್ಯರು ನಾಗರಾಜ ಶೆಟ್ಟಿ ಪಂತೆರ್ ಆರು ಈ ಬಗೆಟ್ಟು ಸುದ್ದಿಗೋಟಡು ವಿವರ ಕೊರಿಯರು. ಕ್ರೀಡಾ ಭಾರತಿ ಕುಡ್ಲಾ ಮೊಕ್ಕಲು ಶುಕ್ರವಾರ ಕುಡ್ಲಡ್ ನಡಪಾಯಿನ ಸುದ್ದಿಕೂಟೋಡು ಕ್ರೀಡಾ ಭಾರತಿ ಮರ್ಯಾದೆ ಗುರ್ಕರ್ಯರು ನಾಗರಾಜ ಶೆಟ್ಟಿ ಪಾತೆರ್ದು ರಾಷ್ಟ್ರೀಯ ಕ್ರೀಡಾ ದಿನಾಚರಣೆ ಲೆಕ್ಕಡು ಪ್ರೇಮನಾಥ ಉಳ್ಳಾಲ ಮೇರೆಗ್ ಕ್ರೀಡಾ ಭಾರತಿ ಮೇಜರ್ ಧ್ಯಾನ್ ಚಂದ್ ಖೇಲ್ ರತ್ನ ಪ್ರಶಸ್ತಿ ಕೊರ್ಪುಡು ಐತೊಟ್ಟುಗು ಜೀಜಾಬಾಯಿ ಪ್ರಶಸ್ತಿ ಕೊರ್ಪುನ ಬೇತೆ ಬೇತೆ ಪಂತುಲಡ್ ಗೆಂದಿನ ಕ್ಲೆಗ್ ಪುರಸ್ಕಾರ ದೇಶೀಯ ಬೊಕ್ಕ ಜನಪದ ಗೊಬ್ಬಲಿನ ಗುರ್ತ ಮಲ್ಪುನ ಸಾಧಕರಿನ ಗುರ್ತ ಮಲ್ಪುನ ಕಾರ್ಯಕ್ರಮ ದಿವೊಂದೊಂದು ಪಂಡೆರೋ ಆಗಸ್ಟ್ 31 ಅಂಗಾರೆ ಕುಡ್ಲದ ಸಂಘನಿಕೇತನುಡು ಕಾರ್ಯಕ್ರಮ ನಡಪುಂಡು ರಾಷ್ಟ್ರೀಯ ಸ್ವರ್ಣ ಬೊಳ್ಳಿ ಪದಕ ಗೆಂದಿನ ಅಂತಾರಾಷ್ಟ್ರೀಯ ಕಬಡ್ಡಿ ತೀರ್ಪುಗಾರರು ಪ್ರೇಮನಾಥ ಉಳ್ಳಾಲ ಆದುಲ್ಲೆರು ಅರೆಗು ಸುರುತ ಸರ್ತಿ ಈ ಪ್ರಶಸ್ತಿ ಕೊರಂದುಲ್ಲ ಕಂಬಳೋಡು ಶ್ರೀನಿವಾಸ ಗೌಡ ದಾವ್ಲಿನ್ ಗೊಬ್ಬುಡು ರಮ್ಯಶ್ರೀ ಜೈನ್ ಯೋಗ ಪಂತುಡು ಪಮ್ಮ ಸಿಎ ಅಮೋಘ ಸಾಧನೆ ಮಲ್ತುದಿತ್ತದು ಅಕ್ಲೆಗು ಪ್ರಶಸ್ತಿ ಕೊರ್ಪುಣೊಂದು ನಾಗರಾಜ ಶೆಟ್ಟಿ ಪಂಡಿರೋ. ಧ್ಯಾನ್ ಚಂದ್ ಖೇಲ್ ರತ್ನ ಪ್ರಶಸ್ತಿಯನ್ನ ಕ್ರೀಡಾ ಭಾರತಿ ಧ್ಯಾನ್ ಚಂದ್ ಖೇಲ್ ರತ್ನ ಪ್ರಶಸ್ತಿಯನ್ನು ಪ್ರದಾನ ಮಾಡಲಿದ್ದೇವೆ. ಹಾಗೂ 3 ಮಂದಿ ಶ್ರೇಷ್ಠ ಕ್ರೀಡಾ ಸಾಧಕರಿಗೆ ಕ್ರೀಡಾ ಭಾರತಿ ಜೀಜಾಬಾಯಿ, ತಮಗೆಲ್ಲ ಗೊತ್ತಿದ್ದಾಗೆ ಜೀಜಾಬಾಯಿ ನಮ್ಮ ಮಹಾನ್ ವ್ಯಕ್ತಿ ಶಿವಾಜಿಯವರ ತಾಯಿಯಾಗಿದ್ದಾರೆ. ಅವರ ಹೆಸರಿನಲ್ಲಿ ಕ್ರೀಡಾ ಭಾರತಿ ಜೀಜಾಬಾಯಿ ಪ್ರಶಸ್ತಿ ಪ್ರದಾನ ಮಾಡಲಿದ್ದೇವೆ. ನಮ್ಮ ವಿಶೇಷ ಅಂತಂದರೆ ಈ ಬಾರಿ ಆನ್ಲೈನ್ನಲ್ಲಿ ಸುಮಾರು 630 ಹೆಚ್ಚು ಮಂದಿ ಭಾಗವಹಿಸಿದ ಕ್ರೀಡಾ ರಸಪ್ರಶ್ನೆ ಸ್ಪರ್ಧೆಯಲ್ಲಿ ವಿಜೇತರಾದ 10 ಮಂದಿಗೆ ಹಾಗೂ 525ಕ್ಕೂ ಹೆಚ್ಚು ಮಂದಿ ಭಾಗವಹಿಸಿದ ಕ್ರೀಡಾ ಭಾಷಣ ಸ್ಪರ್ಧೆಯಲ್ಲಿ ವಿಜೇತರಿಗೆ 6 ಮಂದಿಗೆ, ಹೀಗೆ ಇವರೆಲ್ಲರನ್ನ ನಾಡ್ದು 31ನೇ ಆಗಸ್ಟು ನಮ್ಮ ಸಂಘನಿಕೇತನದ 4ನೇ ಮಾಡಿ ಕಾರ್ಯಕ್ರಮದಲ್ಲಿ ಜಿಲ್ಲಾ ಉಸ್ತುವಾರಿ ಸಚಿವರು, ಶಾಸಕರು ಮತ್ತು ಇತರ ಗಣ್ಯ ವ್ಯಕ್ತಿಯಲ್ಲಿ ಗೌರವಿಸಿ ಸನ್ಮಾನಿಸಲಿದ್ದೇವೆ. ಈ ರೀತಿ ರಾಷ್ಟ್ರೀಯ ಕ್ರೀಡಾ ದಿನಾಚರಣೆಯನ್ನು ಅರ್ಥಪೂರ್ಣವಾಗಿ ಆಚರಿಸಲಿದ್ದೇವೆ ಅಂತ ಹೇಳಿಕೆ ಸಂತೋಷ ಪಡ್ತಾ ಇದ್ದೇನೆ. ಗುರ್ಕಾರ್ಯರು ಕಾರ್ಯಪ್ಪ ರೈ, ಸಂಯೋಜಕರು ಭೋಜರಾಜ ಕಲ್ಲಡ್ಕ, ಪ್ರಧಾನ ಕಾರ್ಯಂತರು ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಬೊಕ್ಕ ಡಾಕ್ಟರ್ ಕರುಣಾಕರ ಶೆಟ್ಟಿ ಸುದ್ದಿಗೋಟೊಡಿತ್ತಿರು. ಕುಡ್ಲಾ ಮಹಾನಗರ ಪಾಲಿಕೆದ ಪರಿಷತ್ ಸಾಮಾನ್ಯ ಸಭೆ ಶುಕ್ರವಾರ ಪಾಲಿಕೆದ ಮಂಗಳ ಸಭಾಂಗಣೋಡು ನಡೆತಂಡು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಗುರ್ಕಾರ್ಮಿಂಡ್ ನಡೆತಿನ ಸಭೆಟ್ ನೀರ್ದ ಬಿಲ್ ಹೆಚ್ಚ ಮಲ್ತಿನ ಈದುಂಬುದ ನಿರ್ಧಾರ ಪಿರದೆಪ್ಪರೆ ಆಡಳಿತ ಪಕ್ಷ ಬೊಕ ಎದುರು ಪಕ್ಷದ ಸದಸ್ಯರು ಒತ್ತಾಯ ಮಲ್ತೆರು. ಕುಡ್ಲಾ ಮಹಾನಗರ ಪಾಲಿಕೆ ಪರಿಷತ್ ಸಾಮಾನ್ಯ ಸಭೆ ಶುಕ್ರವಾರ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಗುರ್ಕಾರ್ಮಿಂಡ್ ನಡೆತಂಡು ಮಹಾನಗರ ಪಾಲಿಕೆ ನೀರ್ದ ಬಿಲ್ಲನ್ನು ಹೆಚ್ಚ ಮಲ್ತಿನೆಕ್ ವಿರೋಧ ತೋಜಾಯಿನ ಎದುರು ಪಕ್ಷದ ನಾಯಕರು ಸಭೆಟ್ಟು ಮೇಯರ್ ರೆಡ ಇವ್ರ ತೋಜಾಯಿರು ಇತ್ತನೇ ಜನಕುಲು ಕೊರೋನಾ ಸೀಕರ್ದು ಕಂಗಾಲಾತಿರು ಈ ನಡುಟು ನೀರ್ದ ಭಾರಿ ಬಿಲ್ ಬೈದಂಡು ಜನಕುಲು ಆ ಬಿಲ್ ಕಟ್ಟುನ ಸ್ಥಿತಿಟ್ಟಿಜ್ಜರು ಬಡವರಿಗೆ ಮಾತ್ರ ಅಂಗಡಿ ಯಜಮಾನರಿಗ್ಲ ಕಷ್ಟ ಆತನು ಕೂಡ್ಲೇ ನೀರ್ದ ಬಿಲ್ ಪಣವು ಕಮ್ಮಿ ಮಲ್ಪಡೊಂದು ಸದಸ್ಯರು ಅಬ್ದುಲ್ ರೌಫ್, ಎಸಿ ವಿನಯರಾಜ್ ಬೊಕ ಲ್ಯಾನ್ಸ್ಲಾಟ್ ಪಿಂಟೋ ಒತ್ತಾಯ ಮಲ್ತೆರು. ಅವರ ಈ ಕೊರೋನಾ ಮಹಾಮಾರಿಯಿಂದ 1.5 ವರ್ಷದಿಂದ ಜನರು ಎಷ್ಟು ತತ್ತರಿಸಿದ್ದಾರೆ. ವ್ಯವಹಾರಗಳಿಲ್ಲ, ಕೆಲಸಗಳಿಲ್ಲ, ಒಂದು 3 ಹೊತ್ತು ಅನ್ನ ತಿನ್ನಲಿಕ್ಕೆ ಸಹ ಊಟ ಮಾಡಲಿಕ್ಕೆ ಪರದಾಡ್ತಾರೆ. ಅಂತ ಪರಿಸ್ಥಿತಿಯಲ್ಲಿ ನಮ್ಮ ನಗರದ ಜನಗಳು ಸಹ ಇದ್ದಾರೆ. ಎಲ್ಲರನ್ನು ಒಂದೇ ರೀತಿಯಲ್ಲಿ ನೋಡ್ಲಿಕ್ಕೆ ಆಗ್ತಾ ಇಲ್ಲ. ಮಾನ್ಯ ಪೂಜ್ಯ ಮಹಾಪೌರರೇ, ಇದನ್ನೆಲ್ಲ ಗಮನದಲ್ಲಿ ಇಟ್ಕೊಂಡು ಇದೇ ಸದನದಲ್ಲಿ ನಾವು ಈ ನಿರ್ಧಾರವನ್ನು ನಾವು ಪ್ರತಿಪಕ್ಷದ ವತಿಯಿಂದ ನಮಗೆ ಮೇಯರ್ಗೆ ನಾವು ಒಂದು ಮನವಿಯನ್ನು ಸಹ ಕೊಟ್ಟಿದ್ದೇವೆ. ಒಂದು 3 ತಿಂಗಳ ಬಿಲ್ಲನ್ನು ನಾವು ಮನ್ನಾ ಮಾಡಿ ನಾವು ಜನರ ಪರವಾಗಿ ಮಾತಾಡಲಿಕ್ಕೆ ತಿಂಗಳಿಗೊಮ್ಮೆ ಇಲ್ಲಿ ಸೇರ್ತಾ ಇದ್ದೇವೆ. ನೀರಿನ ದರ ಕಡಿತದ ಬಗ್ಗೆ ನಾವು ಆಯಾಯ ಸಂದರ್ಭಗಳಲ್ಲಿ ನಿಮ್ಮನ್ನು ಎಚ್ಚರಿಸ್ತಾ ಇದ್ದೇವೆ. ಯಾಕೆ ಶಾಸಕರು ಮಾತಾಡ್ತಾ ಇಲ್ಲ? ಯಾಕೆ ಹೋಗಿದ್ದಿದ್ರೆ ಯಾಕೆ ಅದನ್ನ ಪತ್ರಿಕಾ ಮಾಧ್ಯಮಗಳಿಗೆ ಬಿಡುಗಡೆ ಮಾಡಿಲ್ಲ? ನಾವು ನಮ್ಮ ಪ್ರಯತ್ನವನ್ನ ಮಾಡಿದ್ದೇವೆ. ಆ ಲೆಟರ್ನ ಬಿಡುಗಡೆ ಮಾಡಲಿ. ಯಾವಾಗ ಮೀಟಿಂಗ್ ಮಾಡಿದ್ದಾರೆ? ಇದು ಏನೂ ಇಲ್ಲ. ನೀವು ಇಲ್ಲಿ ಬಂದು ಶಾಸಕರಿಗೆ ಬಹಳ ಬೇಸರ ಆಗಿದೆ, ಅವರು ಕೂಡ ಹೇಳಿದ್ದಾರೆ ಅಂತ ಹೇಳುವಂತದ್ದಲ್ಲ. ನಾವು ಜನರಿಗೆ ಯಾವ ರೀತಿಯಲ್ಲಿ ಸ್ಪಂದಿಸಲಿಕ್ಕೆ ಆಗ್ತದೆ ಅದರ ಬಗ್ಗೆ ನೀವು ಇಲ್ಲಿ ಮಾತಾಡಿ.
ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಜವಾಬ್ ಕೊರ್ದು ಈ ದುಂಬು ಆಡಳಿತಾಧಿಕಾರಿ ಒಪ್ಪುನಗ ನೀರ್ದ ಬಿಲೆ ಏರಾದಂಡು ಅವಿನ ಕಮ್ಮಿ ಮಲ್ಪರೆ ಕ್ರಮದಿತ್ತೊಂದ ಪ್ರತಿಯೊರಿಯಗ್ಲ ಶುದ್ಧ ನೀರು ಕೊರುಡುಂದು ಮಾತಿರ್ನಲ ಅಭಿಪ್ರಾಯ ಆದುಂಡು ಪಂಡಿರೋ ಆಡಳಿತಾತ್ಮಕವಾದ ಇಂದಿನ ಸರ್ಕಾರದ ಗುಮನಗು ಕನದಾಂದು ಪಾಲಿಕೆ ಕಮಿಷನರ್ ಪಂಡಿರೋ. ಇದರ ಬಗ್ಗೆ ಕಳೆದ ಅವಧಿಯಲ್ಲಿ ನಾವು ಎಲ್ಲರ ಒಂದು ಸಹಮತದಿಂದ ಒಂದು ರೀತಿಯ ನಿರ್ಣಯಗಳನ್ನು ಮಾಡಿದ್ದೇವೆ. ಕಡಿತ ಮಾಡುವಂಥದ್ದು ಮಿನಿಮಮ್ ನೀರನ್ನು ಕೂಡ 5,000 ರಿಂದ 10,000 ಮತ್ತೆ ಮುಂದಿನ ಪ್ರತಿ ಹಂತದ 10,000 ಆ ರೀತಿಯ ಸ್ಲ್ಯಾಬ್ಗಳಿಗೂ ಕೂಡ ದರಗಳನ್ನು ಈ ಹಿಂದೆ ಆಡಳಿತಾಧಿಕಾರಿಗಳು ದರ ನಿಗದಿ ಮಾಡಿದ್ರು, ಅದನ್ನ ಕಡಿತಗೊಳಿಸಿ ನಿರ್ಣಯಗಳನ್ನು ಮಾಡಿದ್ದೇವೆ. 27-2011 ನಲ್ಲಿ ಸರ್ಕಾರದ ಆರ್ಡರ್ ಏನಿದೆ, ವಾಟರ್ ಬಿಲ್ ಸಂಬಂಧವಾಗಿ ಏನು ಆರ್ಡರ್ ಇದೆ, ಅದಕ್ಕೆ ವಿರೋಧವಾಗಿ ನೀವು ನೀರಿನ ಇದನ್ನು ಟ್ಯಾಕ್ಸ್ ಅನ್ನು ಕಡಿಮೆ ಮಾಡೋದಕ್ಕೆ ಆಗಲ್ಲ ಅಂತ ಹೇಳಿಕೊಂಡು ಒಂದು ಲೆಟರ್ ಕೊಟ್ಟಿದ್ದಾರೆ. ಸೊ ಹಾಗೆ ಸರ್ಕಾರದಿಂದ ಡೈರೆಕ್ಷನ್ ಬಂದಿದೆ, ಡಿಎಂ ಆಫೀಸಿಂದ ಈ ರಿಪ್ಲೈ ಬಂದಿತ್ತು. ಸೊ ಈ ರಿಪ್ಲೈ ಬಂದದಕ್ಕೆ ನಾವು ಆ ರೆಸಲ್ಯೂಷನ್ ನಲ್ಲಿ ಇಂಪ್ಲಿಮೆಂಟ್ ಮಾಡುವ ಒಂದು ಸ್ಟೇಜ್ಗೆ ನಾವು ಈಗ ಈ ಪಾತ್ರಗೂ ಅಭಿಪ್ರಾಯ ತೆರಿಪಾದು ವಿನಯ್ ರಾಜ್ ಪಾತಿರ್ದು ಬಿಜೆಪಿ ಮಂತ್ರಿಯರು, ಶಾಸಕರು, ಪಾಲಿಕೆ ಸದಸ್ಯರು ಸರ್ಕಾರದ ಮಿತ್ತು ಒತ್ತಡ ಪಾಡರೆ ಸೋತು ಪೋತಿರು ಪಂಡಿರೋ. ಈ ತಾನಗ ಆಡಳಿತ ಬೊಕ್ಕ ಇದ್ರ ಪಕ್ಷಲಿನ ಚರ್ಚೆ ಜೋರಾಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ ಹೆಚ್ಚೊಂದು ಪುನರ್ದಾವ್ರ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಜಿಲ್ಲೆಡು ರಾತ್ರಿ ಕರ್ಫ್ಯೂ ಬೊಕ್ಕ ವಾರ ಹಾಕಿರಿದ ಕರ್ಫ್ಯೂನು ಸೆಪ್ಟೆಂಬರ್ 30 ಪಾಡ್ದಿತ್ತು. ಶುಕ್ರವಾರ ರಾತ್ರಿ ಒರಂಬಿಡ್ದು ಕರ್ಫ್ಯೂ ಜಾರಿ ಆಪುಂಡು. ಶನಿವಾರ ಬೊಕ್ಕ ಆಯ್ತಾರ ಮಧ್ಯಾಹ್ನ 2 ಗಂಟೆ ಮುಟ್ಟ ಅಗತ್ಯದ ಸೊತ್ತಲಿನ ಬೇರೆಗೂ ಅವಕಾಶ ಮಲ್ತು ಕೊಡ್ತಿರೋ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ್ ಹೆಚ್ಚೊಂದು ಪುನರ್ದಾವ್ರ ವಾರ ಹಾಕಿರಿದ ಕರ್ಫ್ಯೂ ಬೊಕ್ಕ ರಾತ್ರಿ ಕರ್ಫ್ಯೂನು ಜಿಲ್ಲಾಧಿಕಾರಿ ಆಗಸ್ಟ್ 30 ವಿಸ್ತಾರ ಮಲ್ತದಿತ್ತಿರೋ. ಅಂಚಾದ ಶುಕ್ರವಾರ ರಾತ್ರಿ ಒರ್ಮೆಡ್ದು ಸೋಮವಾರ ಕಾಂಡೆ 5 ಮುಟ್ಟ ಕರ್ಫ್ಯೂ ಜಾರಿಡೊಪ್ಪುಂಡು. ಆಗಸ್ಟ್ 28 ಬೊಕ್ಕ 29 ಅಗತ್ಯ ವಸ್ತುಲಿನ ಬೇರೋಗು ಮಧ್ಯಾಹ್ನ 2 ಗಂಟೆ ಮುಟ್ಟ ಅವಕಾಶ ಮಲ್ತು ಕೊಡ್ತಿರೋ. 5 ಬೊಕ್ಕ ಒಟ್ರಾಸಿ ತಿರ್ಗುನಂಚ ಇಜ್ಜಿ ವಾರ ಹಾಕಿರಿದ ಕರ್ಫ್ಯೂನು ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿದಂಚ ಪಾಲನೆ ಮಲ್ಪನವು ಪ್ರತಿಯೊರಿಯನಲ ಕರ್ತವ್ಯ ಆದುಂಡು. ಇತ್ತದ ಮಟ್ಟದ ತಂತ್ರಜ್ಞಾನ ಗಳಸದು ಕಿಡ್ನಿ ಸೆಕ್ಟರ್ ದಾಂತೆ ಬಾರಿ ಮಲ್ಲ ಕಿಡ್ನಿ ಸ್ಟೋನ್ ದೆತ್ತದು ಕುಡ್ಲದ ಎಪಿಎಸ್ ಕಿಡ್ನಿ ಸ್ಟೋನ್ ಇನ್ಸ್ಟಿಟ್ಯೂಟ್ ಲೋಕೋಡೆ ಮಲ್ಲ ಸಾಧನೆ ಮಲ್ತದನೆಂದು ಸಂಸ್ಥೆದ ನಿರ್ದೇಶಕರು ಡಾಕ್ಟರ್ ಮೊಹಮ್ಮದ್ ಸಲೀಂ ಸುದ್ದಿಕೂಟದ ಪಂತೆರು. ಎಪಿಸ್ ಕಿಡ್ನಿ ಸ್ಟೋನ್ ಇನ್ಸ್ಟಿಟ್ಯೂಟ್ ದ ನಿರ್ದೇಶಕರು ಡಾಕ್ಟರ್ ಮೊಹಮ್ಮದ್ ಸಲೀಂ ಶುಕ್ರವಾರ ಕುಡ್ಲದ ಪತ್ರಿಕಾ ಭವನೋಡು ಸುದ್ದಿಕೂಟೋಡು ಪಾತಿರ್ದು ಇತ್ತದ ಮಟ್ಟದ ತಂತ್ರಜ್ಞಾನ ಗಳಸದ ಕಿಡ್ನಿ ಸೆಕ್ಟರ್ ದಾಂತೆ ಬಾರಿ ಮಲ್ಲ ಕಿಡ್ನಿ ಸ್ಟೋನ್ ದೆತ್ತದು ಲೋಕೋಡೆ ಸುರುತ ಸರ್ತಿ ಎಪಿಸ್ ಕಿಡ್ನಿ ಸ್ಟೋನ್ ಇನ್ಸ್ಟಿಟ್ಯೂಟ್ ಕುಡ್ಲ ಸಾಧನೆ ಮಲ್ತದನೆಂದು ಪಂಡಿರೋ. ಈ ಇಡೀ ಕಾರ್ಯ ಒರಾನೆ ನಡಪಾದನ ಬೊಕ್ಕ ಸೀಕದರನ್ನು ಡೇ ಕೇರ್ ಆಧಾರದ ಮಿತ್ತು 24 ಗಂಟೆದುಲೈ ಡಿಸ್ಚಾರ್ಜ್ ಮಲ್ತದನ ಒಂದು ಕೊಡೊಂಜಿ ಸಾಧನೆ. ಕೆಲವು ಸರ್ತಿ ಮಲ್ಲ ವಜಂದ ಪದ್ರಾಡ್ಸೆನ್ ಕಿರಿಯ ಮಾತಾ ವಿಭಾಗಲೆಗೆ ಇಸ್ತಾರ ಮಲ್ಪುನಗ ಅಂಚಿನ ಕಲ್ಲುಲಿನು ಸ್ವಾಗಾನ್ ಕಲ್ಲುಂದು ಪನ್ಪುಂಡು. ಇಂಚಿನ ಮಲ್ಲ ಕಲ್ಲುಲಿನು ಸಾಮಾನ್ಯವಾದ ಓಪನ್ ಲ್ಯಾಪ್ಡ್ ದೆಪ್ಪುಣುಂದು ಡಾಕ್ಟರ್ ಮೊಹಮ್ಮದ್ ಸಲೀಂ ಪಂಡೆರೋ. This procedure is entirely done in the single setting and the patient is discharged within 24 hours on a daycare basis. And these are the itself is an achievement, and we have crossed nearly 500 cases with this technology, and this is one of the big stone in this series. And we should know why the kidney puncture should not be performed. The kidney puncture, when you perform, there's a lot of disadvantage. There'll be 100% bleeding, loss of kidney function leading to the CKD, and patient may go for dialysis on long term. There'll be multiple scar at the back of the patient body, and urinary fistula can happen, and the patient has to be hospitalized for the longer duration in this procedure. ಮುಸ್ತಫಾ ಹುಸೇನ್, ಅಬು ಯಾಸಿರ್, ಉಮೇಶ್ ಗೌಡ ಸುದ್ದಿಕೂಟಡಿತ್ತಿರೋ. ರಾಜ್ಯದೋರ್ಮಿಡು ಕರಿನ ರಡ್ಡು ವಾರುಲೆಡು ಔಲೌಲು ಒಂತೊಂತೆ ಬರ್ಸ ಬರೊಂದಿತ್ತದು ಒಂದು ಸೆಪ್ಟೆಂಬರ್ ಅಕೀರಿ ಮುಟ್ಟಲ ದುಂಬರಿಯುಣುಂದು ಹವಾಮಾನ ಇಲಾಖೆ ತೆರಿಪಾದನು. ಆಗಸ್ಟ್ 30 ಬರ್ಸ ಹೆಚ್ಚಾದಿಪ್ಪುಣುಂದು ಒಡಿಪು, ದಕ್ಷಿಣ ಕನ್ನಡ, ಉತ್ತರ ಕನ್ನಡ ಜಿಲ್ಲೆಡು ಯೆಲ್ಲೋ ಅಲರ್ಟ್ ಘೋಷಣೆ ಮಲ್ತದಿರೋ. ರಾಜ್ಯದೋರ್ಮಿಡು ಮುಂಗಾರು ಬರ್ಸ ಸೆಪ್ಟೆಂಬರ್ ಅಕೇರಿ ಮುಟ್ಟ ದುಂಬರಿಯುನ ಅಂದಾಜುಂಡು. ಆಗಸ್ಟ್ 30 ಮುಟ್ಟ ಬರ್ಸ ಹೆಚ್ಚಾಯ ರೈತದು ದಕ್ಷಿಣ ಕನ್ನಡ, ಒಡಿಪು ಬೊಕ್ಕ ಉತ್ತರ ಕನ್ನಡ ಜಿಲ್ಲೆಡು ಯೆಲ್ಲೋ ಅಲರ್ಟ್ ಘೋಷಣೆ ಮಲ್ತದುಂಡು. ಬಂಗಾಲ ಕೊಲ್ಲಿಡು ವಾಯುಭಾರ ಜತ್ತಿನಿಡ್ದಾವ್ರ ಕರಾವಳಿ, ಮಲೆನಾಡು, ತೆನ್ಕಾಯಿ ಉಳನಾಡು ಬರ್ಸ ಹೆಚ್ಚಾತುಂಡು. ಚಾಮರಾಜನಗರ, ಚಿಕ್ಕಮಗಳೂರು, ಹಾಸನ, ಕೊಡಗು, ಮೈಸೂರು, ಶಿವಮೊಗ್ಗಡ್ಲ ಬರ್ಸ ಬರ್ಪುನೆಟುಂಡು.
ರಾಮನಗರ, ಚಿಕ್ಕಬಳ್ಳಾಪುರ, ಬೆಂಗಳೂರು ನಗರ, ಗ್ರಾಮಾಂತರ, ಕೋಲಾರ ಜಿಲ್ಲೆಡ್ಲ 4 ದಿನ ಹೆಚ್ಚಿಗೆ ಬರ್ಸದ ಲಕ್ಷಣ ಉಂಡು. ಕರಿನ 3 4 ದಿನೊಟ್ಟು ಶಿವಮೊಗ್ಗ, ಉತ್ತರ ಕನ್ನಡ, ಚಿಕ್ಕಮಗಳೂರು ಬೊಕ್ಕ ಕೊಡಗು ಜಿಲ್ಲೆಡು ಎಡೇನ ಬರ್ಸ ಬೈದಿಂಡು. ರಾಜ್ಯದ 13 ಜಿಲ್ಲೆಲೆಡು ಶನಿವಾರ ಐತಾರ ಬಾರಿ ಬರ್ಸದ ಅಂದಾಜಿ ಉಂಡು. ಜೂನ್ ಜುಲೈಡು ಬಾರಿ ಬರ್ಸ ಬೈದಿಂಡು. ಅಂಡ ಆಗಸ್ಟುಡು ಕಮ್ಮಿ ಆವೊಂದು ಬೈದಿಂಡು. ಇತ್ತೆ ಕೊಡೋರ ಏನಿತ ಮಲ್ಲ ಸುದ್ದಿಲು ಒವ್ವೇ ಸ್ನಾತಕ ಬೊಕ್ಕ ಸ್ನಾತಕೋತ್ತರ ಕಾಲೇಜ್ಲೆನ ಭೌತಿಕ ಕ್ಲಾಸ್ಲೆನು ಸೆಪ್ಟೆಂಬರ್ 15 ಮುಟ್ಟ ಸುರು ಮಲ್ಪೆರೆ ಬಲ್ಲಿ ಆನ್ಲೈನ್ ಕ್ಲಾಸ್ ದುಂಬರಿಪೊಲಿ ಶಿಕ್ಷಣ ಇಲಾಖೆ ಅಧಿಕಾರಿಲೆನ ಸಭೆಟ್ಟು ಡಾಕ್ಟರ್ ಕೆವಿ ರಾಜೇಂದ್ರ. ಕುಡ್ಲಾ ಮಹಾನಗರ ಪಾಲಿಕೆಡು ನೀರ್ದ ಬಿಲ್ ಪಣವು ಏರಾಯನೆಕ್ ಎದುರು ಪಕ್ಷದ ಸದಸ್ಯರಿಡಿದು ವಿರೋಧ. ಪರಿಷತ್ ಸಭೆಟ್ಟು ಆಡಳಿತ ಬೊಕ್ಕ ಎದುರು ಪಕ್ಷಲಿನ ಸದಸ್ಯರಿಡಿದು ಭಾರಿ ಚರ್ಚೆ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶನಿವಾರ ಐತಾರ ವಾರ ಹಾಕಿರಿದ ಕರ್ಫ್ಯೂ. ಶುಕ್ರವಾರ ರಾತ್ರಿ ಗಂಟೆ ಒರ್ಮೆಡ್ದೆ ಕರ್ಫ್ಯೂ ಜಾರಿಗೆ. ಬಂಟ್ವಾಳ ತಾಲೂಕು ಶಂಬೂರ್ದ ದಕ್ಷಿಣ ಶಿರಡಿ ಸಾಯಿ ಮಂದಿರಡು ಅಖಂಡ ಭಜನಾ ಸಪ್ತಾಹ ಸುರು. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಇತ್ತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.